ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ತುಲೆ ಎಂಕಳ ಇತ್ತೆ ಬೆಂಗ್ಳೂರಿಗೆ ಎತ್ತಿಯ ಮತ್ತೆ ಬೆಂಗ್ಳೂರ್ದ ಎಂಕಳ ಪಿದೈ ಬತ್ತ ಪಂಡ ಈವ್ನಿಂಗ್ ಟೈಮ್, ಬಯ್ಯದ ಟೈಮ್ ಪೊರ್ತುಡು. ತುಲೆ ಯಾಲ್ನ ಬಂಗೊಟ್ಟಿಲ್ಲ. ತುಲೆ ಮೂಡು ನಿಗ್ಲು ತುಯ್ಯರ್ಲ ಪ್ರತಿ ಒಂಜಿ ಏರಿಯಾಡ್ಲ ಫುಲ್ಲು ಈ ತೀರ ಬಿಲ್ಡಿಂಗ್ ಉಂಡು. ಒಂಜಿಲ ಮರಕ್ಕುಲು ಒಂಜಿಲ ಇಜ್ಜಿ. ತುಲೆ ಎಂಕ್ಲ ಊರುಡಂಡ ಫುಲ್ಲು ಗ್ರೀನರಿ ಉಂಡು. ಸೊ ಮೂಲೆ ಪೂರ ಓಲೆ ಪೋಂಡ್ಲ ಫುಲ್ ಬಿಲ್ಡಿಂಗ್ಲೆ. ಸೊ ಅಂಚಾದ ಎಂಕ್ಲ್ನ ಒಂಜಿ ಲೈಫ್ ಸ್ಟೈಲ್ ಈ ರೀತಿಡ್ ಪೋವೊಂದುಂಡು. ಸುಮಾರು ಜೋಕ್ಲ ಪೂರ ಉಲ್ಲ ಮೂಲೆ ಪೂರ ಬೈದ ಪೊರ್ತಿ. ತುಲೆ ಸಾಲೆ ಬುಡ್ಪುನ ಟೈಮ್ ಆತನ ಎಂಕ್ಲ. ಎಂಕ್ಲ ಮಾತ್ರ ಬೈದ ಟೈಮುಡು ಪಿದೆ ಪೋಪುನ ಅಂಚಿನ ಒಂಜಿ ಪ್ಲ್ಯಾನ್ ಉಪ್ಪುನ ಎಂಕ್ಲ ಏಪಲ. ಪಂಡ ಇನಿ ಎಂಕ್ಲ ಊರ್ದು ಬತ್ತನಾತೆ ಅಂಚ ಎಂಕ್ಲ ಒಂಚಿಡ ಪೋತುಜ, ರಜೆ ಇತ್ತುಂಡು. ಸೊ ಅಂಚ ಬಯ್ಯಡ ಟೈಮುಡು ಎಂಕ್ಲ ಪಿದೈ ಬತ್ತನೈತೆ. ತುಲೆ ಮೂಡು ಪೂರ ತುಯ್ಯರ್ನ ನಿಕ್ಲೆ ಪೂರ ತಿಕ್ಕಿಲ್ಲ. ತುಲೆ ಈ ರೀತಿಯ ಬಿಲ್ಡಿಂಗ್ ಉಪ್ಪುಂಡು. ತುಲೆ ಅವಳು ಮುಟ್ಟ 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 ಇಲ್ಲುಗಳು ಪೂರ ಉಂಡು. ಸೊ ಎಂಕ್ಲ ಇಂತೊಂಜಿ ಡೈಲಿ ಬ್ಲಾಗ್ ಈ ರೀತಿಡ್ ನಡ್ತೊಂದುಂಡು. ತುಲೆ ಆಲೆಗ್ಲ ಬಾರಿ ಖುಷಿ ಉಂಡು. ತುಲೆ ಅಲ್ಲ ಕೈ ಪೂರ ಪತೊಂದುಲ್ಲ ಅದು. ಸೊ ಇತ್ತೆ ಬಯ್ಯಡ್ ಜೋರು ಬುಲ್ಪುನ, ಜೋರು ಬುಲ್ಪುಗ ಬುಲ್ಪುನ ಮಿಂಡಿ ಪಿದೈ ಬೋದ ಪೋಪುನ ಒಂಜಿ ರೌಂಡು. ತುಲೆ ಎಂಕ್ಲ ಈ ರೀತಿ ಉಂಡು ಮೂಡು. ತುಲೆ ಎಂಕ್ಲ ಪೋಪುನ ಅಂಚಿನ ರೋಡ್ ಉಂದು. ತುಲೆ ಎಂಕ್ಲ ರೂಮು ಈ ಮೂಲು ತೋಜುನತ, ಒಂಜಿ ಕಾರ್ ತೋಜುನತ, ಐನ ಪಕ್ಕದಲ್ಪ. ಎಂಕ್ಲಂಚ ನಡ್ತೊಂದು ಪೋವೊಂದುಲ್ಲ ಮೂಲೆ. ತುಳೆ ಒಂಜಿ ರೌಂಡ್ ಪೋಪುನ ಎಂಕ್ಲ ಆ ತರೆದು ಈ ತಾರೆ ಉಂಟ. ಎಂಕ್ಲ್ನ ರೂಮ್ ಪಂಡ ಇಂದುವೆ, ಮೂಲು ತೋಜುನತ ಈ ಬಿಲ್ಡಿಂಗ್, ಓಕೆನಾ? ಎಂಕ್ಲ ಆ ಥರದ ಈ ಥರ ಉಂಟ ಪೋಂದೇ ಇಲ್ಲ ನಡ್ತೊಂದು. ಒಳ್ಳೆ ಬಯ್ಯದ ಟೈಮ್ ಉಡು. ಪಂಡ ಇನಿ ಎಂಕ್ಲ ಒಂಚಿಲ ಪೋತುಜ. ತುಳೆ ಈ ರೋಡ್ ಎಂಚದು ಪೋಂದಲ್ಲ, ಎಲ್ಲ ಬಂಗ್ಲ ಗಾಡಿಗಳು ಪೋಂದುಂಡು. ಮುಳೆ ಪೂರ ಜಾಸ್ತಿ ಗಾಡಿಗಳೇ ಪೋಪುಣೆ ಅದ ಒಂದು. ತುಳೆ ಇತ್ತೆ ರಡ್ಡ್ ಮೂಜಿ ಗಾಡಿ ಬರೋದುಂಡು. ಸೊ ಇನಿತ ಎಂಕ್ಲ್ನ ವಾಕಿಂಗ್ ಇನಿ ಉಂತಪ ಎಂಕ್ಲ. ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲೆಗ್ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ಎಂಕ್ಲ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದುಪ್ಪುವ. ಬಾಯ್ ಬಾಯ್. ಅದ ಒಂಗು.